ಹಾಯ್ ಮಾತ್ರೆಗ್ಲ ಇನಿ ನಮ್ಮ ಸಂತೆ ತಿರ್ಕೆರೆ ಗರುಡಿದ ಜಾತ್ರೆಗೆ ಬೈದ ಮಸ್ತ್ ಎಕ್ಸೈಟೆಡ್ ಆದಲ್ಲ ಅದಕ್ಕೆ ನಮ್ಮ ಮಾಮ ಹಾಯ್ ಮಾಮ ಹಾಯ್ ಕಲ್ಲ ಸೊ ಇಂಕ್ಲಿ ಮಸ್ತ್ ಎಕ್ಸೈಟ್ ಆದಿಲ್ಲ ಒಲ್ಪಡ್ದು ಸ್ಟಾರ್ಟ್ ಮಾಡ್ಕೊಳ್ಳೋದು ಇಂಕ್ಲಿ ಗೊತ್ತಾ ಒಂದಿಜ್ಜಿ ಸೊ ನಮ್ಮ ಇದೆ ಪಡಿಲ್ ಅಲ್ಪಡ್ದು ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಸ್ಟೇ ಟ್ಯೂನ್ ಆಂಟಿ ಬಲೆ ಬಲೆ ಇದರ ಪೋಂದುಲ್ಲ ಓ ಪ್ಲೇಸ್ಗೆ ಪೋಪುನೊಂದು ನಮಗೆ ಗೊತ್ತಾ ಒಂದಿಜ್ಜಿ ಗಾಯ್ಸ್ ಒಂಚಿ ಪೋಪುನು ಒಂದು ಅವನಿಜ್ಜಿ ಇದು ತೂವಲಿ ನಾವು ಎನ್ನ ಬ್ಯಾಟ್ರಿಲ ಲೋಂದು ಗೋಪುರದ ಮಸ್ತ್ ಸಮಯ ಕಪ್ಪಿರ ಜಾತ್ರೆ ಒಂಚಿ ಬರ್ತನ ನಾವು ಇದು ಚಾರ್ ಶೋಕ್ ಮತ್ತೆ ಇಂದ ಬೊಕ್ಕ ಅನಗ ಮಾತುಗಳೆಲ್ಲ ತಿರ್ಗಿದ್ದು ದಾದ ಮತ್ತು ಬೂಡ ಅಂಚಿನ ಐಟಮ್ಸ್ ಮತ್ತದೆ ತಂದು ಬೊಕ್ಕ ನನಗೆ ಎಲ್ಲಾಗ ಹೋಗೋಣ ಪ್ಲ್ಯಾನ್ ಇಲ್ಲ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲ ಹಿಂಗೆ ಗೊತ್ತು ನಿಗಲ್ಲ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲರಿಂದ ಸ್ಟೇ ಟ್ಯೂನ್ ಬೊಕ್ಕ ಸ್ವೀಟ್ ಕಾರ್ನ್ ಈ ಥರ ಫಸ್ಟಿಗೆ ಇಂದು ದೆತ್ತೊನ್ಗ ಚರ್ಮುರಿ ದೆತ್ತೊನ್ಗ ರೆಡ್ ಆರ್ಡರ್ ಮಂದ ತೂಕ ಟೇಸ್ಟ್ ಏನು ಚಪ್ಪುನದು ಬೊಕ್ಕ ಆಂಟಿ ಸ್ವೀಟ್ ಕಾರ್ನ ಗೈಸ್ ನೆಕ್ಸ್ಟ್ ನಮ್ಮ ಸ್ವೀಟ್ ಕಾರ್ನ ಟೇಸ್ಟ್ ಮನ್ಪೆರಡು ಫಸ್ಟ್ ನಮ್ಮ ಚರ್ಮುರಿ ಟೇಸ್ಟ್ ಮಾಡಿ ತೂಕ ತೋಡ್ತೆಮ್ಮ ಬರೋದು ಗಂಟೆ ಪದ್ರ 1 ಗಂಟೆ ಆ್ಯಂಡ್ ನಾ 1 ಗಂಟೆ ಆದ ಬೊಕ್ಕ ಸತ್ಯ ಪನ್ಪೆ ಗೈಸ್ ಜೋರು ನಿದ್ರೆ ಬರೋದು ದಾಲವಲ್ಲಿ ಸ್ಟಾರ್ಟ್ ಮಾಡ್ತುಗ ಥ್ಯಾಂಕ್ ಯು ಅಂಕಲ್ ಈಗ ತೋಲಿ ಗಾಯ್ಸ್ ಮಸ್ತ್ ಖುಷಿ ಬಂದು ಪತ್ಲೆಗೆ ಯಾರೋ ಜನಕ್ಕೆ ಪತ್ಲೆಗೆ ಅಮ್ಮ ಅವರ ಪತ್ಲೆ ಅಂತ ಟೇಸ್ಟ್ ಮಾಡಿ ಬಂದು ಅಂದರೆ guys oh my god must taste after long time and the sweet corn ತಿನ್ನೋದಿಲ್ಲ ಸ್ವೀಟ್ ಕಾರ್ನ್ ಅಂತ ಅವು ನಿಜದ ಅಮಲ್ ಉಂಡತ್ತೆ ನಿಜದ ಅಮಲ್ ಹೆಂಗ್ ದಾಲಬಲ್ಲಿ ಅವು ತಿಂತಾರೆ ಗಾಯ್ಸ್ ಹೆಂಗ್ ಅವು ಗಾಯ್ಸ್ ಎಂಟ ಮಾಮುಕೇನಿ ಅಮ್ಮ ಬೊಡ್ಚಿ ಬರೋದಿಲ್ಲ ಹೆಂಗ್ ಎನ್ನ ಬಂಜಿಗೆ ಅರ್ನ ಬಂಜಿಗೆ ಆಗ್ತದೆ ಹೆಚ್ಚಿನ ಪತ್ತೀನಿ ಒಂದು ಸರಿ ಕಟ್ಟು ಪತ್ಲೆ ಮಾತ ಬೂರೊಂದುಂಡೆನ್ನ ಚರ್ಮುರಿ ಮಾತ ನಮ್ಮೆರಡು ಪನ್ಪತನ ಇಲ್ಲ ನೆಂಚಿನ ಬತ್ತಿದ್ದೀನಿ ದೇ ಎಂಡಕ್ಕೆ ಕೊರ್ಜು ಪತ್ಲೆಗೆ ಜಜ್ಜ ಅದೊಂದು ಪತ್ಲೆಗೆ ಒಂದು ಪತ್ಲೆಗೆ என்ன வீடு ಫಸ್ಟ್ ತಿನ್ನೋಡು ಇದು ತಿನ್ನೋಡು ಅದು ತಿನ್ನೋಡು ಮೈ ಗಾಡ್ ಎಂಕ ಫುಲ್ ಕನ್ಫ್ಯೂಷನ್ ಆದಿಲ್ಲ ವಾವ್ ನೆತ್ತೊಟ್ಟಿಗೆ ನೆತ್ತ ಕಾಂಬಿನೇಷನ್ ಮಸ್ತ್ ಇಟ್ಟು ಚರ್ಮುರಿದೊಟ್ಟಿಗೆ ಸ್ವೀಟ್ ಕಾರ್ನ ಕಾಂಬಿನೇಷನ್ ಮಸ್ತ್ ಇಟ್ಟು ನಿಖಲ್ ಇಲ್ಲ ಜಾತಿ ಜಾತಿ ಬರ್ತೀನಿ ಇಂಚೆ ಟೇಸ್ಟ್ ಮಾಡಿದೆ ಏನಿದೆ ಈದ್ ಬರ್ತೆ ಸ್ವಲ್ಪ ಸ್ಟಾರ್ಟ್ ಮಾಡ್ಕೊಂಡು ಸ್ವಲ್ಪ ತಿನ್ಕೊಂಡು ನಾವು ಮಾತಾಗ ಇಟ್ಟೆ ಒಂದು ಮೂಜಿ ತಿನ್ಕೊಂಡು ನಾನು ಪೂರ ತಗೊಂಡೆ ಐದು ಅವು ತಿನ್ಕೊಂಡು ಅದನ್ನು ನೋಡ್ದ ಅವು ಸರಿ ಜೂಮ್ ಅಂತ್ಲೇ ಹೋದಲೆ ಹಾಂ ಬೊಕ್ಕ ಬಾಯಿ ಎಂಚ ಅವ ಅಂಚಿಗೆ ನೋಡಿ 2 ಪೀಸ್
ಅತ್ತಿಗೆ ತಿಪ್ಪಲೆ ಅತ್ತಿಗೆ ಅತ್ತಿಗೆ ಇಂಚಿದೆ ಅತ್ತಿಗೆ ಆಂಟಿ ಅದು ಮ್ಯಾನೇಜ್ ಮಾಡ್ತಿಲ್ಲ ಒಂಜಿ ಪೆದ್ದ ಹಾಕ್ಲಿಲ್ಲ ಕದೆಪ್ಪೆ ಎನ್ನ ಸೂಪರ್ ಮಾಮು ಒಂತೆ ಬಟಾಟೆ ಬೇಯರಿತ್ತಂತ ನಾನು ಇಲ್ಲ ಬೇಯ್ಪೋಲಿ ಗಾಯ್ಸ್ ಇಲ್ಲತ್ತ ಬಟಾಟೆ ನಾನು ಬೇಯರಂಡು ಬೇಯ್ಜಿ ಆಡಲ್ಲ ಮೋಲ್ ಪಚ್ಚಿ ಪಚ್ಚಿ ತಿನ್ಪಾಲು ಮೊನ್ನೆ ಬಾಕಿದ ಮತ್ತೆ ಬಚ್ಚಿ ಇಂದು ಬೇಯನ್ನ ಮತ್ತೆ ಭಾರಿ ಇಷ್ಟ ವಾವ್ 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 ಫೈನಲ್ ನಮ್ಮ ಹೋದು ಬತ್ತ ಗಾಯ್ಸ್ ನಿಕುಲ್ತು ಗಂಟೆ ಒಂಜಿ ಅವನುಂಡು ಎನ್ನ ಕಣ್ಣು ನಿಕುಲ್ತು ಒಲಿಂದೆ ಕೆಂಪಾದ ನಿದ್ರೆ ಬರೋನು ಒಂಜಿ ನಿದ್ರೆ ಒಂಜಿ ಬರ್ಪುನ ಬಾಕೊಂಡು ಗಾಯ್ಸ್ ಸಪ್ತೆಂಗ್ ತಾಳ್ತಿರು ಒಂಜಿ ಖಾರನೆ ಶೀತಲ ಅವನುಂಡು ನಿದ್ರೆ ಜೋರು ಬರೋನುಂಡು ನನ್ನ ನೆಕ್ಸ್ಟ್ ವೀಡಿಯೋಡು ನನ್ನ ಲಾತ್ ಗೌಜಿ ಗಮ್ಮತ್ತದೊಟ್ಟಿಗೆ ನಿಕ್ಲೆನ ಎದುರು ಬರ್ಪೆ ಅಂಟಿಲ್ ಟೇಕ್ ಕೇರ್ ಬಾಯ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ